Deton. Engkain natin. Taas marpila ka malbili. ಎಸ್ ನಮಸ್ಕಾರ ಮಾತ್ರಿಗಳ ವೆಲ್ಕಮ್ ಟು ಮನಿ ಶೆಟ್ಟಿ ಲಾಗ್ಸ್. ಇನಿ ನಮ್ಮ ಟ್ರೈಲರ್ ಲಾಂಚ್ ಬೈದ ನಮ್ಮ ಪಿಕ್ಚರ್ ಪಂಪಿನ ಆಗಸ್ಟ್ 7 ತಾರೀಕು ಪಿಕ್ಚರ್ ರಿಲೀಸ್ ಆಗೋದುಂಟು ಆಯ್ತಾ. ಟ್ರೈಲರ್ ಲಾಂಚ್ ಬೈದ ಅಲ್ಪ ಏರ್ ಮಾತ ಉಳ್ಳೀರು ಬಲೆ ತೂದರ್ಕ ಬಲೆ ಬೈ ಬಾರಿ ಕೊಲ್ಲದ ತೆಲಿಕೆರೆ ಮತ್ತು ಈ ಪರ್ವದ ವಾತಾವರಣ ಸೃಷ್ಟಿ ಮಾಡಿದ ಬಿಡುಗಡೆ ಅಂತ ತಯಾರಾಗುತ್ತದೆ. అయితే ಮುಖ್ಯವಾದ ಈ ಮಾತೆಲ್ಲ ಪಾತಿರೋದಪ್ಪನ ವಿಚಾರ ಅವು ಗೋಲ್ಡನ್ ಮೂವೀಸ್ ಪಂಪಿನ ಚಿತ್ರ ಈ ಮಾಮಲ್ಲ ಸಂಸ್ಥೆ ನಮ್ಮ ಮಾತೆಲ್ಲ ಮೋಗದ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಸರ್ ಅರ್ಪಿಸಾವನ ಚಿತ್ರ ಅಂಚೆರೆ ಶಿಲ್ಪಾ ಗಣೇಶ್ ಮೇಡಮ್ ನಿರ್ಮಾಪಕಿಯಾದ ಇದು ಮೂಜಿ ಕನ್ನಡ ಸಿನಿಮಾ ಆಯ್ಕೆ ಸುರುತ ತುಳುತ ಸಿನಿಮಾ. ಈ ಸಿನಿಮಾ ಆಲ್ರೆಡಿ ಖಾಲಿ ತುಳುಕು ಮಾತ್ರ ಸೀಮಿತವಾದ ಕನ್ನಡ ಉಂಟು. ಅಂಚನೆ ತುಳು ಕನ್ನಡ ಎರಡು ಸಿನಿಮಾ ಕನ್ನಡದ ತುಳುಕ ಮಲಮಲ್ಲ ಕಲಾವಿದರ ದಿಗ್ಗಜರ ಅಗಲ ಕೊಡುಗೆ ತೊಗೊಂಡು ಇದ್ದೀನಿ. ಟ್ರೈಲರ್ ಲಾಂಚ್ ಅಂತೂ ಇರೋಲ್ಲ. ಸೊ ಅದೇ ಮಾತ್ರ ಎಲ್ಲ ಮೋಗಿ ಎದುರು ಚುರುಕಾದ ನಮ್ಮ ಪ್ರೊಡ್ಯೂಸರ್ ಇನ್ನಿತ ತೋಜವಲ್ಲ ನನ್ನ ತುಂಬದ ಅವು ಜನಗಳಿಗೆ ಎತ್ತೋಡು ಆ ಪಿಕ್ಚರ್ ಐಕನಿಕಲ್ ಸಪೋರ್ಟ್ ಮಸ್ತ್ ಬೋರ್ಡು ಸಪೋರ್ಟ್ ಮಲ್ಪಲೆ ಮಲ್ಪವರ ಬಂದು ಮಲ್ಪಲೆ ಬಂದು ಕೇಳೊಂದಿಲ್ಲ ಜಾಸ್ತಿ ಪಾತಿರ್ಲಿ ಜಾಸ್ತಿ ನಮ್ಮ ಮೇಡಮ್ ಪಾತಿರ್ಲಿಲ್ಲ ಪಿಕ್ಚರ್ ಮಸ್ತ್ ಲಾಯ್ಕ್ ಬೈದನು ಮತ್ತು ಶೋಕ್ ಬೈದನು ಕಾಶ್ಮೀರ ಒಬ್ಬರು ಶೂಟಿಂಗ್ ಮಾಡ್ತಾ ತುಳು ಪಿಕ್ಚರ್ ಒಂದು ತುಳು ಪಿಕ್ಚರ್ ಒಂದು ಲಿಮಿಟೇಷನ್ ಒಪ್ಪುಡು ಈತೆಗೆ ಮಲ್ಪೋಡು ಬಂಪಿನ ಆ ಕತೆ ಬಣ್ಣದಲ್ಲ ಮೇಡಮ್ ಹೆಚ್ಚು ನಮ್ಮ ಮಸ್ತ್ ಮಲ್ಲ ಮಟ್ಟಡು ಮಲ್ಪೋಡು ಪಿಕ್ಚರ್ ಶೋಕ್ ಮಲ್ಪಗ ಬಂದು ದಾದಾಪುರ ಕೇಂದ್ರ ವಾವ ಕಲಾವಿದ ಈ ಕಲಾವಿದ ಸುಮಾರು ಇಂಚನೆ ಪಾತ್ರಗಳು ಕೂಡ ಹಾಕೊಂಡು ಬಟ್ ಕುಡೋರ ಸಂದೀಪ್ ಹತ್ರ ಥ್ಯಾಂಕ್ ಯು ದಯಪನ್ನಾಗ ಈ ಒಂದು ಈ ಸಿನಿಮಾ ಮತ್ತೊಂದು ಈ ಒಬ್ಬ ಬೋರ್ಬರ್ಗೆ ಗೆಸ್ಟ್ನ ಸ್ಪೀಚ್ ಅಂತ ನಿತ್ಯ ಪ್ರಕಾಶ್ ಬಂಟ್ವಾಳ್ ಹೀರೋ ಈ ಸಿನಿಮಾದ ಮುಖ್ಯ ಭೂಮಿಕೆ ನಾಯಕ ನಟ ವಹಿಸೊಂದು ಅಂಚನೆ ನಮ್ಮ ಇಡೀ ಪ್ರಾಸೆಸ್ ಮಸ್ತ್ ಬೆನೊಂದು ಸಪೋರ್ಟ್ ಆಗ್ತಾರೆ. ಮಾತೆರೆಗಳ ನಮಸ್ಕಾರ. ಮೋಕೆದು ಇದು ಮಾತೆಲ್ಲ ಬೈದಾರೆ ಸೆಮನ ಮಲ್ಲ ಆರ್ಟಿಸ್ಟ್ ನಾಕಲು ಬೈದೇರು ಸೋಷಿಯಲ್ ಮೀಡಿಯಾ ರೈಸ್ ಒಂದು ನಾಕಲು ಮಾತೆಲ್ಲ ಮೊಲ್ಲಿ ಮೋಕೆದು ಇದು ಬರ್ತೀನಿ ಫಸ್ಟ್ ಆಫ್ ಆಲ್ ನಿಂಗ್ಲೆಗೆ ಮಲ್ಲ ಥ್ಯಾಂಕ್ಸ್ ಬಂದಲ್ಲ. ಒಂಜಿ ವಿಚಾರ ಆಯ್ತದ ಪಿಕ್ಚರ್ದ ಬಗ್ಗೆ ಮಾತಾಡೋಣ. ಶಿಲ್ಪಾ ಮೇಡಮ್ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಸರ್ ಸೊ ಅಲ್ಪಡ್ ಆತ್ಮಲ್ ಒಂಜಿ ಮಲ್ಲ ಬ್ಯಾನರ್ ಬರ್ತದೆ ನಮ್ಮ ಒಂಜಿ ತುಳು ಪಿಕ್ಚರ್ ಬರ್ತದೆ ಅವಳ ಯಾನ್ ಐಟನ್ನ ಫಸ್ಟ್ ಡೆಬ್ಯೂ ಯಾನೇ ಒರಿ ಹೊಸತ್ ఒక ಮಾತ ಇಡೀ ತುಳುನಾಡ ಲೆಜೆಂಡ್ಸ್ ನಗಲೇ ಈಗ ಸ್ವಿಚ್ ಟು ಕನ್ನಡ ನಮ್ಮ ಪ್ರೀತಿಯ ತುಂಬ ಕನ್ನಡ ಆಯ್ತಲ್ವಾ. ಶಿ ಇಸ್ ವೆರಿ ಲವ್ಲಿ ವುಮೆನ್, ತುಂಬ ಸಪೋರ್ಟಿವ್. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ನನ್ನ ಈ ಸಿನಿಮಾಗೆ ಹೀರೋಯಿನ್ ಆಗಿ ಆಯ್ಕೆ ಮಾಡಿದ್ದಕ್ಕೆ. ಆ್ಯಂಡ್ ಈತ್ ಫಾರ್ಮಲ್ ಈವೆಂಟ್ ಆಪುಂಡು ಬಂದು ಎಂದಿಜ್ಜಿ ಬಿಕಾಸ್ ಈತ್ ಮಲ್ಲ ಮಲ್ಲ ದಿಗ್ಗಜರ್ ಮಾತ ಕುಲೊಂದೇರ ಯಾನ್ ಪಾತೆರುನ ಮಾತೆಲ್ಲ ಪಾತೆರಡು ಬಂದು ಇಷ್ಟ ಇತ್ತು ನಿಂಗೆ. ಬಟ್ ಐ ಆಮ್ ವೆರಿ ಸಾರಿ ಒಂಜಿ ನಾಲ್ ಎಂಕ್ಲು ಪಿಕ್ಚರ್ದ ಬಗ್ಗೆ ಮಾತ ಪನೋಡು ಬಂದಿತ್ತ ಇನ್ಫ್ಲುಯೆನ್ಸರ್ ನಕಲು ಮಾತ ಬೈದಾರ್ ನಿಕ್ಲು. ಥ್ಯಾಂಕ್ ಯು ಸೋ ಮಚ್. ಪೋಯಿ ವರ್ಷ ಎಂಕ್ಲೊಂಜಿ ನಾರ್ಮಲ್ ತುಳು ಸಿನಿಮಾ ಮಲ್ಪುಗ ಬಂದು ಸ್ಟಾರ್ಟ್ ಮಲ್ತೀನಿ ಇನ್ನೊಂದು ಸಬ್ಜೆಕ್ಟ್ ಪತ್ತೊಂದೆಂಕ್ಲು ಅವು ಆದ ಈತು ಮಲ್ಲ ಹಾಕೊಂಡು ಬಂದು ನಾನು ಎಂದಿನೇ ಇಜ್ಜಿ ಈಚ್ ಒನ್ ಪಂಡ ಮಾತೆಲ್ಲ ಕೈ ಜೋಡಿದು ಎಂಕ್ಲು ಬರ್ಪ ಎಂಕ್ಲು ಬರೆಪ ಎಂಕ್ಲು ಒಂಜಿ ಮಲ್ಪ ಬಂದು ಈತ್ ಮಲ್ಲ ಒಂಜಿ ಸಿನಿಮಾ ಹಾಕೊಂಡು ಇನ್ನಿತ ದಿನ ಬಂದು ನಾನು ಎನ್ನಿದ್ದಿಜ್ಜಿ ನಿಕ್ಲಿಗೆ ಮಾತ್ರ ಟ್ರೇಲರ್ ತೂನಾಗ ಗೊತ್ತಾಕೊಂಡು ಯಾನ್ ದಯಗಿಂದ ಪನೊಂದುಲ್ಲೆ ಬಂದು. ಬಟ್ ಟುಡೇ ಹಿಯರ್ ವಿ ಆರ್ ವಿತ್ ಆರ್ ಟ್ರೇಲರ್ ರಿಲೀಸ್ ಆನಾಗ ಇಂಕೊಂಜಿ ಆಪನ ಒಂಜಿ ಖುಷಿನೇ ಬೇತೆ ಅವತ್ತು ಆಯ್ಬತ್ತು ಆಯ್ಬಕ್ಕ. ಐ ಆಮ್ ವೆರಿ ಹ್ಯಾಪಿ. ಲಾಸ್ಟ್ 10 days ಹಿಡಿದು ಊರುಡೆ ಉಂತೊಂದು ಹೆಂಗ್ ಮುಲ್ಪ ಇಂಟರ್ವ್ಯೂಸ್ ಮಾತ್ರ ಕೊರೊಂದೇ ಉಲ್ಲೆ ಕೂಡ ಅವನ್ನೇ ಬಂದ್ಬುಜ್ಜಿ ಆನೆ ಬಿಕಾಸ್ ಎಂಕೆ ಬಂದು ಸಾಕಾತ ನಿಂಗೆ ಪಿಕ್ಚರ್ ತುಲೆ